ಹಲೋ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್. ಈ ವ್ಲಾಗ್ದಾದ ವಿಷಯ ಪಂಡ ಇನಿ ವಿಷಯದಾಲಜಿ ವಿಷಯ ತೆರಿಪಾರೆ ನಿಕ್ಲಿಗೆ ಮನೆ ಲಾಸ್ಟ್ ಟೈಮ್ ಏನೊಂದು ವಿಡಿಯೋ ಡಿಲೀಟ್ ಆಂಡ್ ಯೂಟ್ಯೂಬ್ ಬರ್ತು. ಸೊ ಜಸ್ಟ್ ಸೆಕೆಂಡ್ ಏನಿಗೆ ನಾ ಕಾಲ್ ಬರ್ತೇನೆ ನಾದಂಡು ಏನು ಯೂಟ್ಯೂಬ್ ಬಾರ್ದು ಒಂದು ಚೂರು ಬರ್ತದೆ ಲಿಂಕ್ ಓಪನ್ ಆಪಜಿ ಬ್ಲ್ಯಾಂಕ್ ಬರೋದೊಂದು ಮೆಸೇಜ್ ಮಾಡ್ತಾರೆ. ಮಸ್ತ್ ಖುಷಿ ಉಂಟು ಗೈಸ್ ನಿಗಲ್ ಕಂಟೆಂಟ್ ಲೈಕ್ ಮಾಡ್ಪಾರೆ ಅಣ್ಣ ಸಪೋರ್ಟ್ ಮಾಡ್ಪಾರೆ ಸಬ್ಸ್ಕ್ರೈಬ್ ಮಾಡ್ಪಾರ ಮಂಜ ಆ ಖುಷಿ ಆತ ವೇಟಿಂಗ್ ಡುಲ್ಲರ್ ಯೂಟ್ಯೂಬ್ ಅದಾದ ಬಂದ ಚೈಲ್ಡ್ ಸೇಫ್ ಐನ್ ಫೈಂಡ್ ಔಟ್ ಮಾಡ್ತು ಜೋಕ್ಲು ಗೊಬ್ಬೊಂದಿತ್ತ ಇಪ್ಪನಾಗ ಅಂಗಿ ಬಾರ್ದಿತ್ತೆ ತಿರ್ತು ಆ ಜಡ್ಡಿದಂದು ಬಾರ್ದಿಜ್ಜಾನು. ಸೊ ಐನಾಗ್ಲು ಕ್ಯಾಪ್ಚರ್ ಮಾಡ್ತದ್ದು ಇಂಚಿ ರೀ ಅಪ್ಲೋಡ್ ಮಾಡ್ತು ರೀಪಾಡಿ ಈ ವಿಷಯ ತಿಳಿಪಗೋಸ್ಕರ ಏನು ಸಪ್ರೇಟ್ ಒಂದೊಂದು ವ್ಲಾಗ್ ಮಾಡ್ತೆ ನಿಕ್ಲೆ ಪೂರ ಇನ್ಫಾರ್ಮೇಶನ್ ಗಿತ್ತನಂಡ ಇಂಕ ಅವು ಗೊತ್ತಿಜ್ಜಾನು ಪಂಡ ಆತೊಂಜಿ ಫೈಂಡ್ ಆಪನ್ ಗೊತ್ತಿಜ್ಜಾನು ಬಟ್ ಅವು ಒಂಜಿ ಕ್ಲಿಪ್ ಪಾಸ್ ಆಪನ್ ಫಾಸ್ಟ್ ಡೇ ಅವು ಒಂಜಿ ಎಲ್ಲಿ ಕ್ಯಾಪ್ಚರ್ ಮಾಡ್ತದ್ದು ಇಂಚೆ ಆತನೊಂದು ಇಂಕ ಮೇಲ್ ಬರ್ತದೆ ಮಾತಾಡ್ಲಿ ಇಂಕ ಸಡನ್ಲಿ ಫೋನ್ ಇಂಚೆ ಡಿಲ್ಟ್ ಅನ್ನೆಲ್ಲ ಕಾಪರೇಟ್ ಡಿಲ್ಟ್ ಆಪುಜಿ. ಸೊ ಕಾಪರೇಟ್ ಅನ್ನೋ ದಾದಾಪನ ಗೈಸ್ ಆ ವಿಡಿಯೋ ಆತೊಂಜಿ ಮ್ಯೂಟ್ ಮಾಡ್ಕೊಡ ಬಟ್ ಒಂದು ವಿಡಿಯೋನ ಎನ್ನ ವ್ಲಾಗೆ ಡಿಲೀಟ್ ಆಯ್ತು ಅಂಚೆ ಶಾಕ್ ಆನು ಮಾತ ಲಿಂಕ್ ಪೂರ ಶೇರ್ ಆತಂಡು ಮಾತೆಲ್ಲ ತೂಂದು ಪೇರು ಅರ್ಧಡ್ ಕಟ್ಟಾಂಡು ಅಂಚೆ ಪೂರ ಅದು. ಸೊ ವಿಷಯ ಇದೆ ಒಂಜಿ ಆಗ್ಲು ನೆನ್ನೆ ಯೂಟ್ಯೂಬ್ ಚಾನೆಲ್ದು ತೆತ್ತಿರು. ಸೊ ರೀ ಅಪ್ಲೋಡ್ ಮಾಡ್ದೆ ಮಸ್ತ್ ಥ್ಯಾಂಕ್ಸ್ ಮಾತೆಲ್ಲ ಎನಮಿತ್ತೆ ಒಂಜಿ ಅಭಿಮಾನ ಜೀತೊಂಜಿ ಮಲ್ತು ಫಾಲೋ ಮಾಡ್ತೊಂದು ಬಂಡ ತುಳುನಾಡದ ಸಮಸ್ತ ಜನರ ಥ್ಯಾಂಕ್ಸ್. ಯೂಟ್ಯೂಬ್ ಮನ್ಪುನ ಈತು ಮಲ್ಲ ಒಂಜಿ ಸಬ್ಜೆಕ್ಟ್ ಒಂದು ಸಮುದ್ರನೇ ಹೈಟ್ ಒಂಜಿ ಏನೊಂಜಿ ಎಲ್ಲಿ ಒಂಜಿ ಇಂಕ ಮಸ್ತ್ ಖುಷಿ ಅನ್ಬಂಡ ಒಂಜಿ ಮಾತೆಲ್ಲ ನಾನು ಗುರುತಿಸೋದು ಮಸ್ತ್ ಹ್ಯಾಪಿ ಅವನುಂಡು ಮಸ್ತ್ ಜನಕ್ಕೆ ಪಂಡೇರಿ ವಿಷಯ ಇಂಚೆ ಕೆಲವೊಂದು ಯೂಟ್ಯೂಬ್ ಅನುಭವದಾಗಲ ಪಂಡೇರಿ ಇಂಚೆ ಕೆಲವೊಂದು ತೂಡ್ ಆಪುಂಡು ಸೇಫ್ಟಿ ಅಗೇನ್ಸ್ಟ್ ಆಪುಂಡು ವಿಷಯ ಪಂಡ್ರೆ ಎತ್ತಂಡು ವ್ಲಾಗ್ ಮತ್ತು ಇನ್ಫಾರ್ಮೇಶನ್ ಎನ್ನೊಂಜಿ ಎಂಕೊಂಜಿ ಅನುಭವ ಏನಂಜಿನ ತೂದು ಅಪ್ಲೋಡ್ ಮಾಡ್ಕೊಡಪ್ಪ ಎಡಿಟಿಂಗ್ ಮಾಡ್ತಾ. ಓಕೆ ನೆಕ್ಸ್ಟ್ ಅನುಭವ ಇಜ್ಜು ಬಂಡ ನೆಕ್ಸ್ಟ್ ನಿಗ್ಲು ನೆನ್ನೊಂಚೂರು ಫಾಲೋ ಅಪ್ ಮಾಡ್ಪ್ಲೆ ಜೋಕನ ವಿಷಯ ಚಿಲ್ಡ್ರನ್ ಸೇಫ್ಟಿ ಐಟ್ ಪೂರ ಮಸ್ತ್ ರೂಲ್ಸ್ ಉಂಡು ಯೂಟ್ಯೂಬ್ದಾಗಲ ಒಂಚೂರು ಮಿತ್ತು ಬರೋಣ ಬಾರಿ ಬಂಗೊಂಡು. ಓಕೆ ಗೈಸ್ ಈತಾದಿತ್ತು ಇಂಥ ವಿಡಿಯೋ ಕೀಪ್ ಸಪೋರ್ಟಿಂಗ್ until next video next edited content barunundo. Okay, bye bye, see you.